ಮೂಜಿ ಫೀಟದ ಇಮೆ ಒಂಜಿ ಪೊನ್ನಾಡೊಂದುಲ್ಲೇರು ಬಾರಿ ಎದ್ದೆ ಆಣ್ ಮಾತ್ರ ಮಾಮಿ ಮೇನ ಪಪ್ಪನ ಪಂಚರ್ ಆತಂಡು. ಗಾಡಿ. ಗಾಡಿ ಪಂಚರ್ ಆತಂಡು. ವೈಫ್ಲ ವೈಫೈಫ್ಲ ಬಾಳ ಡೇಂಜರ್. ಇದೆ. ಒಂಚೂರು ಎಲ್ಲ ಹಾಕಲ್ಲ, ಪೂರ ನಂಗೆ ಹಾಕ್ತೊಂದು ಬಿರಿಯಾನಿ ಸೂಪರ್. ಅಲ್ಲೇ ಜೊತೆಯಲ್ಲಿ ಸಪೋರ್ಟ್ ಬರ್ತದೆ. ಹಾಯ್ ಮಾತಾಡಗ್ಲ, welcome to the channel Dream Vlogs Kudla. ಇನಿ ಎಂಕುಲು ಪಿಲ್ಲರ್ಗೆ ಬಿದ್ದಾಡ್ದ ಪಿಲ್ಲರ್ದ ನೇಮ ಉಂಡು ಇನಿ ಪಂಜಂದ ಬೊಕ್ಕ ಕೊರಗಜ್ಜನ. ಸೊ ಇತ್ತೆ ಆಲ್ರೆಡಿ ನಮ್ಮ ತೊಕ್ಕೊಟ್ಟು ರೀಚ್ ಆತ. ಆಲ್ರೆಡಿ ಬನ್ನಗನೆ ಲೇಟ್ ಆತಂಡು. 10 ಅಲ್ಪ ರೀಚ್ ಆಪೆ ಬಂತೆ, ಬಟ್ ಇತ್ತೆ 11:30 ಆಂಡ್. ಸೊ ನಾನು ಮುಲ್ಪಡ್ದು ಪಿದಾಡ್ಗೆ ಇತ್ತೆ ನಮ್ಮ ಮುಲ್ಪ ಸಾಗರ್ ಸ್ವೀಟಿಗೆ ಬೈದ ತೊಕ್ಕೊಟ್ಟುಡು. ಸೊ ತೋಲಿ ಜೋಕ್ಲು ಉಲ್ಲೇರು, ಜೋಕ್ಲಿಗೆ ಜೋಕ್ಲು ಬಂಡೆ ಎಲ್ಲೆಲ್ಲಿ ಎತ್ತ ಮಲ್ಲ ಮಲ್ಲ ಜೋಕ್ಲು ಉಲ್ಲೇರು. ಸೊ ಅಕ್ಲಿಗೆ ತಿಂಡಿ ಬತ್ತೊಂದು ನನ್ನ ಇತ್ತೆ ಪಿದಾಡೊಂದಲ್ಲ ಮುಲ್ಪಡ್ದು. ಸೊ ಸೀದಾ ನಮ್ಮ ಅಡೆ ಫಸ್ಟಿಗೆ ಪಿಂಕಿನ ಚಿಕ್ಕಮ್ಮನ ಅಡೆ ಪೋಯಿ ದೇಪಂಡ ಆರ್ಲೇ ಇದ್ದೀನಿ. ಸೊ ಪಿಂಕಿನ ಚಿಕ್ಕಮ್ಮನ ಅಡೆ ಪೋಯಿ ಬೊಕ್ಕ ಅಲ್ಪಡ್ದು ನಮ್ಮ ನೇಮದ ಅಡೆ ಪೋಯಿ. ಸೊ ನೇಮ ಉಪ್ಪುನ ಮೂಲೆ ಎದುರು ತೂವಲಿ ಫುಲ್ ಬ್ಲಾಕ್. ಸೊ ಮೂಲು ತೂವಲಿ ಪನ್ ಪೋಪಿನ ಸಾದಿ ಪಂಜಂದಾಯ ದ್ವಾರ. ಸೊ ಮೂಲು ಕೋಡೆ ಗ್ರ್ಯಾಂಡ್ ಉಪ್ಪುಡು. ನಮ್ಮ ಇಡೆಗ್ ಬೊಕ್ಕ ಬರ್ಕ, ಫಸ್ಟ್ ಇಲ್ಲಾಗ ಪೋಯಿ ಬೊಕ್ಕ ಇಂಚಿ ಬರ್ಕ. ಯಾರು ಪಾಡ್ದೇರು ಟೇಬಲ್ ಬೈಯಗೆ ಪಾಡುವೆ ನಮ್ಮ ಆಫ್ ರೋಡಿಂಗ್, ಆಫ್ ರೋಡಿಂಗ್ ಬರ್ತಾ ಈ ಅಬ್ಬ ದೇವರ. ಸೊ ಇತ್ತ ನಮ್ಮ ರೀಚ್ ಆತ ಪಿಂಕುನ ಚಿಕ್ಕಮ್ಮನ ಇಲ್ಲಾಗ. ಮುನ್ನುಳ್ಳಲ್ಲಿ ಮೂಜಿ ಫೀಟುದ. ಮಾಮಿ ನಮಸ್ತೆ ಮಾಮಿ. ನಮ್ಮ ಬಿಜಿ ಮಾಮಿ. ಉಲೈ ಪೈ ಉಲೈ ನನ್ನ ಏರ್ ಮಾತುಲ್ಲೇರು ಗೊತ್ತುಜ್ಜಿ. ಮೂಲೊಂದು ಬಲ್ತೇರು. ಒಲು ಮಾಮು ಮಾಮಿ ಅಟ್ಟಿಲ ಒಂದು ನೂಕ್ಲೇನ ಕೊತ್ತಂಬರಿ ಸೊಪ್ಪು ಮೂರೊಂದುಲ್ಲೇರು. ನನ್ನ ಮಾಮು ಉಳ್ಳೇರು ಗೊತ್ತುಜ್ಜಿ. ನಮ್ಮ ಮಾಮು ಮಾಮನಲ್ಲ ಮೂಲ ಅಟ್ಟಿಲ ಒಂದುಂಡು. ದಾದೆ ಮಾಮು ಕೋರಿ ಅಲ್ಲ ಕೋರಿ ಬೇಯರ್ದಿತ್ತೇರು. ರಡ್ಡ ಕಾರ್ ಉಂಡು ಕೋರಿಗೆ, ರಡ್ಡ ನಾಲ್ಕು ಕಾರಿಗೆ ಪೋಡು. ಮುನ್ನೆ ಬೈಜಾನ ಮಾಮು, ಲೇಟಾವಾ? ನಿಕ್ಲಿನ ಊರ್ದಾದೆ ಏತ್ ಅಂಸೆ ಮಾಮಿ. ಸರ್ ತೋಲ್ಲೆ मैं रेडी ಆವೊಂದುಲ್ಲೆರ್ ಕ್ಯಾಮರಾ ಬತ್ತಿನಕ್ಕೆ. ಇದು ಪಿಂಕುನ ಮಮ್ಮಿ, ಇದು ಅರ್ನ ಮೆಗ್ದಿ ಚಿಕ್ಕಮ್ಮ, ಪಿಂಕುನ ಚಿಕ್ಕಮ್ಮ. ಮಾಮಿ ಹಾಯ್. ಪಿಂಕುನ ಮೆಗ್ದಿ ಚಾಮಿ ಬತ್ತಲು. ಆಮೇಲೆ ನಾಗೆ ಸಣ್ಣ ಉಲ್ಲೆರ್ ಮೂಜಿ ಫೀಟದ. ಮುಗಳಂಜಿ ಪುಲ್ಯಕಾಂಡೆ ಬಿದ್ದಾಡ್ದೇರು ಪಾದಯಾತ್ರೆ ನಾನು ಮುಕ್ಲೇನ ಎತ್ತೆ ಎತ್ತೇರು. ಲೇಶುಗ ಹಾಯ್ ಹಾಯ್. ಲೇಶುಗ ಫುಲ್ ಬಿಜಿ ಆಂಡ್ ಪೊಲ್ತಾಲು. ಸ್ವಾಮಿ ನಮಸ್ತೆ. ನಮಸ್ತೆ. ದಾದೆ ಪಾದಯಾತ್ರೆ ಬರ್ತೀನಾ? ನನ್ನ ಪೆಂಡಿಂಗ್ ಉಪ್ಪುನು ಸಾರ್ತು ಮುನ್ನೆ ಒಳ್ಳೆ ಗಜಿಬಿಜಿ ಗಜಿಬಿಜಿ ಆಗ್ತದೆ. ಇದು ಇದು ಪಿಂಕಿನ ಮೆಗ್ದಿ ಚಮ್ಮಿ. ಲಾಸ್ಟ್ ಬ್ಲಾಗ್ ಬುಲ್ತೊಂದಿತ್ತಾಲು. ಲಾಸ್ಟ್ ಬಣ್ಣ ಫಸ್ಟ್ ಎನ್ನ ಫಸ್ಟ್ the blog. ಇನ್ನು ದಾದ ಮೇಕಪ್ ಮಲ್ತಿನ ಅದು ಬೋಲ್ದಾತಿನ ಆ ಪಣ ಮೀತಾಲಿ ಇನಿ ಈತ ಟೈಮ್ ಹಿಡ್ದು ಬೊಕ್ಕ. ಎಲ್ಲ ಬಾಲೆ ಐಸ್ ಕ್ರೀಮ್ ತಿನ್ನೋದುಂಟು. ರಡ್ಡ ಸ್ಪೂನ್ ಉಡು. ಎಂಕೊಂಜಿ ಕೇಂದ್ರ ಐಸ್ ಕ್ರೀಮ್ ಬೋಡ ಅಂದು ಐಸ್ ಕ್ರೀಮ್ ಒಂಜಿ ಬಾಕ್ಸ್ ಕಂದೇರು. ಮೂಲು ಎಕಡೆ ಕಂದಿನ ತಿಂಡಿದ ಅವಸ್ಥೆ ಹೋಲಿ. ಓಪನ್ ಮಲ್ತ ಆತ ಅವು ನನ್ನ ಒಂತ ಪಿಜ್ಜಿನಿಗೆ ಅಂದ್ರೆ ಕೊಟ್ಟು ಕೊರಿಯಲು. ಇದು ಮೋಲು ಉಂತನ ಏತು ಬರು ತೂವಲಿ. ನಾನು ಉಂತನ ಎಣ್ಣೆ ದೊರೆಯುತ್ತೆ ಮೋಲು. ದಿಕ್ಕೆಲ್ಲ ಗಡಿಪು. ಓ ಮಮ್ ಟೈಸನ ಬೋಯ್ಲರ ಟೈಸನ್ ಅದ. ಅಲ್ಪಡ್ದೆಲ್ಲ ನೂಕ್ಯಾಡು ಈಮೆಟ್ ಉಪ್ಪು ಜೋಕುಲು. ಪುಳಿ ಮುಂಚೆ ರೆಡಿ. ಚಿಕನ್ ಪುಡಿ ಮೆಂಚಿ. ಕಜಿಪು ರೆಡಿ ಆಂಡ್. ಏತುಂಡಿ ಖಾರ ಐಟ್? ಖಾರ ಉಂಡಂಗ ಕಡ್ಡಿಪ್ಪುನು ಪಾರ್ದಿಜಿಗೆ ಲಿವರ್ ಖಾರ ಉಲ್ಲ ಪಾರ್ದಿಜಿಗೆ ಮಾಸನೆ ಕೊಡ್ನಿ ಅಂದು. ಶ್ರೀ ಒಂಜಿ ಖಾರ ತಿಕ್ಕನ. ಒಂದು ಆರೋಗ್ಯ ತಗ್ಗಿಲ್ಲ. ಹಾ, ಆರೋಗ್ಯ. ತಗ್ಗಿ ಐಸಲ್ಲದ ಮಾರ ಶಿವರ. ಮೇರ್ನ ಕ್ಯಾಟ್ರಿಂಗ್ ಉಂಡಿಗೆ ಮೂಲು ಬಯ್ಯನಗ ದಾದ ಮಾತುಂಡಿದ್ದ ಇರ್ನ. ಇನ್ನು noodles, fried rice, kebab, gobi, ಬೊಕ್ಕ ಚಿಕನ್ ಲಿವ್ ಒಂದು chicken ghee roast, chicken kadai, chicken pepper, chicken chilli. Home delivery ಎಂಚ? Home delivery. Home delivery ಉಂಡು. ಮೂಲು ಪಿಲ್ಲರ್ದ ಕೈತಾಲ್ ಒಡೆ ಮುಟ ಬೋಪುಂಡು ಹೋಮ್ ಡೆಲಿವರಿ? ಜಿ ಇಜ್ಜಿ, 200 ದೆಚ್ಚಿತ್ತಂದ್ರೆ ಒಂಚೂರು ದೂರ ಎಲ್ಲ ಬರೋದು. ಹಾಂ, ಆಕಾಶವಾಣ ಮುಟ. ಸೊ ಮೂಲು ಕೈತಾಲ್ಡ್ ಬಯ್ಯನಗ ಮುಕ್ಲನ ಫುಡ್ ಸ್ಟಾರ್ಟ್ ಆಪುಂಡು, ಫಾಸ್ಟ್ ಫುಡ್. ಅದು ಬೊಕ ಮೂಲು ಕೈತಾಲ್ ಮಾತ್ರ ಡೆಲಿವರಿ ಕೊರ್ಪೇರು. ಐಟಮ್ ಕೆಲವು ಉಂಡು ಚಿಕನ್ದ. ಬಿರಿಯಾನಿ ಉಂಟು. ಅದಕ್ಕೆಲ್ಲ ಬೋಡಿತ್ತಿನ ಕಾಂಟ್ಯಾಕ್ಟ್ ಮಲ್ಪೊಲಿ ಪಿಲಾರ್ಡ್. ಒಂದು ನಂಬರ್ ನಂಬರ್. ಅಲ್ಲಪ್ಪ. ಎಲ್ಲ ಮಗನ ಉಂಟು. ಪೂ ಪಟ್ಟೊಂದುಲ್ಲೇರು ಎಂಚಿನಯ? ಹಾ, ನಮ್ಮ ಬಿಕ್ಕೊಂದುಲ್ಲ ಲೈಕ್. ಸ್ಪೂನ್ ಉಂಟು ಅಶ್ಮಿ. ನಮ್ಮ ಸಂಜೀಪದ ನಾಗೇಶನ್ನೇ ಇದು ನುಂಗೆಲ್ ಚಮ್ಮಿ ಸಣ್ಣ ಎಂತ ತೋರಾತಲ್ಲ ಅನ್ನೋದು. ಸತ್ಯ ಖುಷಿ ಆಗುದು ಅಲ್ಲಿ ಸತ್ಯನಾ? ತೋರಾತಲ್ಲಿ ಒಂದು ನಮ್ಮ ಇಸಿಕು. ಇಸಿಕು, ಹಾಯ್ ಇಸಿಕು. ಮೀಸಲ ಐತಿ ವೈಟ್ ಕಲರ್. ಅಮ್ಮ ನೀತ ನೀತಾಗಿದ್ದ ಬರಲ್ಲ ನೀತ. ಕಾದಲ್ಲಿ ದೂರ ಬೈತೀನಿ ಇದು. ಒಂದು ನಿಮಿಷ ಬಂದಾಗ ಮೂಲು ಗಾರ್ಡನ್ ಮಲ್ತೊಂದಿತ್ತೇರು ಮತ್ತು ಒಕ್ಕುದು ಒಕ್ಕುದು ಗಾರ್ಡನ್. ಈ ಸರ್ತಿ ಲತ್ತನೆ ಆತಂಡು, ಲತ್ತನೆ ಉಂಡು, ಬೆತ್ತೆ ಲತ್ತನೆ ಅಂತೂ ಮಸ್ತ್ ತೋಜುಂಡು. ಅಲ್ಪ ಅಲ್ಪ ಬೆತ್ತೆ ದಾದ ಉಂಡು. ಬೆತ್ತೆ ಒಂಜಿ ಬೆಂಡೆಕಾಯಿ ತೋಜೊಂದುಂಡು, ಬಸಳೆ ಉಂಡು, ಈ ಮೆಟ್ಟು ಪೆರಂಕಾಯಿ ಉಂಡು. ಫುಲ್ ಗಾರ್ಡನ್ ಜಿಗ್ ಆತಂಡು. ಸೊ ನಮ್ಮ ನನೊಂಜಿ ಮೂಜಿ ಪೀಡ್ತ ಬತ್ತಂಡು ನೀತ ಕುತ್ತಾಡ್ದ. ಈ ಮೆಟ್ಟೆ ನಮ್ಮ ಆನಂದ್ ಚಿಕ್ಕ ಬತ್ತೇರು. ಮೇರೆ ಮೀನು ಬತ್ತೇರು ಉಂಡು, ಬಂತೇರು ಮೀನು ಖಾಲಿ ಅಣ್ಣ ಅನ್ನಲ್ಲ. ಇಜಿ, ಮೀನು ಉಂಡು, ಬರ್ಪುಂದಂಡ ಏತ್ತುಲ ದಿಕ್ಕು. ಪೈ ನನ್ನ ಬರ್ಕ ಆಯ್ತಾರ. ಲಾಸ್ಟ್ the blog ಪಂದಿತ್ತೆ ಮತ್ತ ಪೊಣ್ಣಲು ಮತ್ತ ಕುದಿಯ ಕುದ್ಯದ ಹಿಂದಲ ಒಂಜಿ ಮೂಜಿ ಬಿಡ್ದಾನೆ. ಅಲ್ಲೇಡ್ದ ಕುದ್ಯ ಮೂಲು. ನೀವು ಪೋದು ಬರ್ತೀನಿ ಅಡೆಗೆ. ಪೋಣ ಪೋಯಿ ಬಂಡಲ್ಲ. ಯಾನಿತ್ತೆ ಪೋದು ಬರೋಡ ಪಂಡ ಏನ್ ಪೋತಿ ಪೋದು ಹೆಚ್ಚು ಪೋದು ಬರ್ತೀನಿ. ಪಂಚರ್ ಮಾರ್ರೆ. ಪಂಚರಾ? ಹಾ. ಬೊಕೈತೆ? ತೂಡು ಇಂಚಿನ ಅಂತ. ಸಾರ್ದ ಬತ್ತೆ. ಹೌದಾದ ಮೇ ಕಾರ್ದಾಡಿಗೆ ಜೆ ಸಿ ಬಿ. ಹೇರೊಂಜಿ ಓಲ್ಲ ಉಲ್ಲರ ಮಾರ ಓ ನನ್ನ ಕೊಲಿಗ್ ಒಂಟೆ ಸುಷ್ಮಾ ರಿಯಲ್ ಎತ್ತೊಂಬ ಇದ್ದೀನಿ ಬತ್ತನ ಟಾಯ್ಸ್ ಕೇಂದ್ರ ಅಲ್ಲಿ. ಉಲಾಯ್ಪ ರಾಯ್ಜಿ ರನ್ನಿಂಗ್ ಇಡ್ಬೋದು. ಪರಕೆ ಬರೋದು ಬತ್ತ ಬಾಕಿ ತಕ್ಕಲು ಎಲ್ಲ ಬೈಜಾರಿ ಎಲ್ಲ ಸಾಡ್ತಾರ ಮಾತ್ರ ಬರ್ತೀನಿ. ಸರ್ ಪೋಯ್ಮೆ ವರ್ಕೌಟ್ ಆವೊಂದು ಬೇತೆ ಬೇತೆ ಆಯ್ತಾ ಬುಲೆಟ್ ಬೇತೆ ಬೇತೆ ಅಯ್ಯೋ ಮಿತ್ತು ಬಾಬುನ ಐವದ ಬಿಡಪ್ಪನ ಪಾಂಚ್ ಬಂದ ಮಾತಾಡ್ತೀವಿ ಫಿರ್ ದೋ ಬಂದ ಸರ್ ಬಾರಿ ಬಂಗಾರಿ ರಡ್ಡು ಜಾಸ್ತಿ ಕೊರ್ರೆ ಬನ್ನಿ ಬುಲೆಟ್ ಮಚ್ಚ ಪುರಿ ಅವತ್ತು ಅವು ಮಿತ್ತು ಬೋಪಿನ ಬೇತೆ ಬೀರ दूसरा वाला बुलेट ऊपर चलने का 4 पीस 20 रुपया। इधर नहीं फोड़ने का, उधर फोड़ना भाई। वो सेटिंग करेगा तो ऊपर जाएगा, वैसे नहीं जाएगा। हाँ ठीक है। ऐसा बदल का उधर। उधर फोड़ो भाई। दिया भाई, चार दिया। ಸಾಕು ದೇವಸ್ಥಾನ ಕುರಿ. ಸೊ ಬಯ್ಯ ಮುಕ್ಲೇನ ಮಂಗೆ ಅಲ್ಪಾರ, ಮುಕ್ಲೆ ಬಯ್ಯನ ಮಂಗ ಅಲ್ತೀರಿ. ಗಣದ ಬಿಡು. ಬೆಜ್ಜಿ ಬೆಜ್ಜಿ ಅಲ್ಲ. ಗಂಧ ಬೈಯಾಗ 20 ರೂಪಾಯಿ ಪತ್ತಾದ ಬೈದೇರಿ. ಕೇಂದಿನ ಗೊತ್ತ ಮಗಳು ಕೊಡ್ತಾರೆ ಜನ ಗೊತ್ತು. ಸೊ ಮುಲ್ಪ ಪಿರ ಪೋಂದಲ್ಲ ಸೀದಾ ಗಾಡಿದಾಡೆ. ಸೊ ಓಲ ಎಡೆಟ್ ಎಡೆಟ್ ಪೈ ಪೈ. ಅದಲ್ಲ ಅದಲ್ಲ, ಇದು ಬಂದು ಕುಯಿಂಕ ಬೋರ್ಡ್. ಪೈ ಇದು ಹೊಡ್ದು ಬತ್ತನ ಗಾಡಿ ದಿಕ್ಕರೆ ನಮ್ಮ ಪೈ ಇಲ್ಲ. ಬೇರೆ ಬೇರೆ ಕಾಲ್. ಸೊ ಸೊ ರಿಟರ್ನ್ ಇತ್ತ ಇಲ್ಲ ಪೋಂದಿಲ್ಲ. ಟೆಂಪಲ್ ಪರಕೆ ಮಾಡ್ದು ಬತ್ತ ಉಲ್ಲೈ ಪೋಯಾರಂತ ಆತಂದು. ಮೂಲ ಬ್ಲಾಕ್ ಉಂಡು, ಫುಲ್ ಬ್ಲಾಕ್ ಉಂಡು. ಇನಿ ಪಿಲರ್ ಮೆಲ್ಲ ಮೇ ಕಾರ್ ಉದ್ದ ಉಂಡು ತೈಯಾವು ಬರಕ್ ಬೇಗ ಕಾರ್ಲೆ ಕುಜಿ ಮಾರೆ ಪೋಯಲ್ಲ ಬಡಿ ಹಾಕೊಂಡು ಒಟ್ಟಿಗೆ ಬೈ ಬಾಯ್ಸ್ ತುಂಬ ಇರು. ಹಲೋ, ಬಾರಿ ಬಂಗದ ಬ್ಲಾಕ್. ಆರ್ಡರ್ ಮಾಡ್ತೀವಿ, ಆರ್ಡರ್ ಮಾಡಿ. ಬೈ ಬೈ. ಸುದಿ ಆರ್ಡರ್ ಮಾಡಿ ಸುದಿ. ಸೊ ಮೂಲು ಮೂಜಿ ಪೀಠದಗಳು ಮಾತ್ರ ದೇವಸ್ಥಾನ ಪೀಡರ್ದೇರಿ ಮೂಜಿ ಪೂಜೆ ಪೀಠದ. ಏ ಇದೇ ಅಪ್ರೂಪದಾರ. ಯಾರ ಮನೀಶ್ ಬೈ ಇದೆ ಮೇನ ಪಪ್ಪನ ಪಂಚರ್ ಆತಂದು. ಗಾಡಿ. ಗಾಡಿ ಪಂಚರ್ ಆತಂದು. ಗಾಡಿದ ಟೈರ್. ಗಾಡಿದ ಟೈರ್ ಪಂಚರ್ ಆತಂದು. ಸೊ ಮೂಲ ಸೊ ನೆಕ್ಸ್ಟ್ ಉಪ್ಪುನ ಮೂಲು ಏಲಿಯನ್ ಪಿಲ್ಲರ್ದ ನನ್ನ ಚಾನಲ್ నుండిಗೆ ಫ್ರೀ ಫೈರ್ದ ಬಟ್ ಇತ್ತೆ ಶಟ್ ಡೌನ್ ಆತ. ಕುಂಪಳದ ಎಲ್ಲೆ ಮಾಮಿ ಕ್ಯಾಟ್ರಿಂಗ್ ಲಾರಿ. ಸೊ ಮೇರ ನಂಬರ್ ಏನು ಪಾಡೊಂದು ಮುಲ್ಲ ಏರ್ಲ ಪಿಲ್ಲರ್ದ ಕೈತಲ್ಲಿ ಏರೆಗ್ಲ ಫುಡ್ ಬೋರ್ಡ್ ಇತ್ತು ಆರ್ಡರ್ ಮಲ್ಪೊಲಿ ಮೊಕ್ಲನ. ಏತು ಪಟ್ಟು ಮುಟ್ಟ ಉಂಡಿ ಆರ್ಡರ್ ನಿಕ್ಲನ ಆರ್ಡರ್ ಏತು ಮುಟ್ಟ ಉಪ್ಪುಂಡು? 10 ಗಂಟೆ. 10 ಗಂಟೆ ಮುಟ್ಟ. ಹಾ, 10 ಗಂಟೆ ಉಂಟು. ಏರ್ಲ ಇಗ್ಲ ಕುಲ್ಲರ್ ಇತ್ತಿನ ಫುಡ್ ಶಾರ್ಟೇಜ್ ಅಂಡ ಕಾಲ್ ಮಲ್ಪೊಲಿ, ಹೋಮ್ ಡೆಲಿವರಿ ಉಂಟು. ಹನ್ನೊಂದು ಉಂಟು. ಸಾರ್ ತಗೊಂಡು ಕೊರ್ಪೆ. ರಿವ್ಯೂ ಕೊರೋದಿಲ್ಲ. ಬಿರಿಯಾನಿ ಸೂಪರ್, ಸೂಪರ್ ಬಿರಿಯಾನಿ ಸೂಪರ್. ಅಲ್ಲೇ ಇದೆ ತೊಲ್ಲಿ ಸಪೋರ್ಟ್ ಮಾಡ್ಲಿ. ಅಂತ ನಮ್ಮನೆ ಊರ್ದ ಮಾತಾಡ್ಲ ಸಪೋರ್ಟ್ ಮಲ್ಪಡು. ಕೈತಳ್ಳೊಂಜಿ 4 ಕಿಲೋಮೀಟರ್ ಮುಟ್ಟ ಆರ್ಡರ್ ಡೆಲಿವರಿ ಮಲ್ಪೇರು. ಆಸ್ ಯೂಶುವಲ್ ಶ್ರೀಯಾನಲ ಇಶುಗುನಲ ವಾರ್ ಸ್ಟಾರ್ಟ್ ಆಂಡ್. ಬಂಡಗ ಮಾತ್ರ ಸೋಕುಡು ಬಕ್ಕ ಪೆಟ್ಟೆ ರಜ್ಜ ಅಂತಲ್ಲ. ಶ್ರೀಯಾ ಅವು ಕೊರ್ಲೆ ಎತ್ತೇರಕ್ಕೆ ದಾದಾ ಇನಿ ನಿಗುಲ್ ಪೆಟ್ಟು ಮಲ್ತೀರಾ? ಅಯ್ಯೋ ಅಯ್ಯೋ ದೇವರ, ರಡ್ಡು ಜೋಕುಲು ಬಣ್ಣಗ ಮಾತ್ರ ಒಂತೆ ಒಟ್ಟು ಎನ್ನ ಮೆಗ್ದಿ ಎನ್ನ ಅಕ್ಕ ಅದು. ಅವು ಕೊರ್ಲೆ. ಇಶಿಕು ಹಾಯ್. ಏ ಬೇ ಸೊ ಮೂಲು ಹತ್ತಿದೆಪ್ಪರ ರೆಡಿ ಆತೀರಿ. ಎಲ್ಲಿ ಕಡ್ಪಡೋದಿಲ್ಲ. ಎಲ್ಲಿ ಪೋ ಪೋ ಪೋ. ಆಮೇಲೆ ಮುನ್ನಪ್ಪಣ್ಣೆ ಮತ್ತೆ ನಮ್ಮ ಹಿಮಾಲಯನ್ ಬರ್ತದೆ. ನಮ್ಮ ಹಿಮಾಲಯನ್ ಬರ್ತದೆ ಬಾರಿ ನರಕ್ಕಡ ಬರೋದುಂಡು. ಮುನ್ನಪ್ಪೆ ಪಕ್ಕ ಕುಲ್ಲರುಂಡಿಗೆ ಆಯ್ತು ಸರ್. ಅಡ್ಡಲ್ಲ ಸ್ಟಾರ್ಟ್ ಹೆಲ್ಮೆಟ್ ಬಾರ್ದು ಬತ್ತೇರಿ. ಹೌದಾ ನಮ್ಗೆ ಇಡ್ಲಿಯಾ? ಹಾಂ ಇಡ್ಲಿ ಇಲ್ಲ ಬೈದ ನಂಗೆ ಮಧ್ಯಾಹ್ನ ಒನಸಗೆ ಅವು ಇಡ್ಲಿ ಏತ್ ಇಡ್ಲಿ ನೂದುಂಡಾಯ್ತು. ಸೊ ಮುನ್ನಪ್ಪೆ ಬೈದೆ ಮಂಡದೆ ಪೂಜೆಗೆ M T helmet ಅವಸ್ಥೆ ಹೋಲಿ ನಾಯಿ ತಿಂದಿಲ್ಲ ಕಾತನು. ಸೊ ಒಂಜಿತ್ತ ಏಲಿಯನ್ ಮರಕ ಮಿತಾರ ಮರ ಮಿತಾರೋಗೆ ಅಲ್ಲ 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 ಏಲಿಯನ್ ನೇಲಂಡು ಅರ್ತಿಕಾಯಿ ದೆಪ್ಪರ ಫ್ರಿಜ್ಗೆ ಲಂಚ್ ಬೋರ್ಡ್ಗೆ ಮರ ಅಡ್ಡ ಬಂಡ ಪೋಪನ ಬರ್ತಿ ನಮ್ಮ ದೋಂಟಿ ದೆಪ್ಪುಗ ದೋಂಟಿ ದೋಂಟಿ ದೆಪ್ಪುಗ ಮರ ಸರಿಜ್ಜವು ಮರ ಸರಿಜ್ಜು ನಮ್ಮ ದೋಂಟಿ ಬಿಂದೆಪ್ಪುಗ ಓ ಯಾ ಮರಗ ಮಿತ್ತು ಪೋಪ ಮರಟಿ ಗ್ರಿಪ್ ಇಜ್ಜಿ. ಸೊ ಯಾರು ನಮ್ಮ ಬ್ಲಾಗರ್ ಮರ ಬರ್ತೊಂದಿಲ್ಲೇರು. Actually first try ಅರ್ಧ ಇದೆ ಇನಿ ಪುಟ ಸೊ ಇನಿ ಮರ ಬಾರಿ ಬಂಗ ಉಂಡು ಬರ್ತಾರೆ. ಅರ್ತಿಕಾಯಿ ಉಂಡು ಮರ ಅಡ್ಡ ಪಾಡ್ದು ದೆಪ್ಪು ಎತ್ತ ರನ್ನಿಂಗ್ ಎ.ಟಿ.ಎಂ ಬೈದುಂಡು ಮೊನ್ನೆ. ಓಲು ಅವಳು ಒಂಜಾರ ಸರ ತಿಕ್ಕು ನಮ್ಮ ಇಂಕ್ ಮರಲೇ. ಒಂದು ಬ್ಲಾಗ್ ಬರ್ಪೆ ನಮ್ಮ ದೀಕ್ಷಿಲ ಕಣೆ. ಮುಂದೆ ಏರ್ಲ ಕಾಂಟ್ಯಾಕ್ಟ್ ಮಾಡ್ಕೊಳ್ಳಿ. ಅಣ್ಣ ಅವೇನಪ್ಪ ಅವರ್ದಣ್ಣ ಸಿಸ್ಟಮ್ದ ಇಮೆ ಕೊಂಜಿ ಪೊನ್ನಾಡೊಂದುಲ್ಲೇರು ಬಾರಿ ಎಡ್ಡೆ ಆಣ್ ಮಾತ್ರ ಮಾಮಿ ಇರ್ನ ಎಂದು ಪನ್ಲೆ ಎಂಚಿನ ಪೊಣ್ಣು ಕೊಡು. ಯಾವ ಪಂಪು ಜಾಗ ಆಗ ಇಷ್ಟ ಎತ್ತಿನ ಪೊಣ್ಣಲ್ಲಿ ಪಂಪಾಡು. ಸೊ ಮುನ್ನ ಕೊಂಜಿ ಒಲ್ಲ ಪೊಣ್ಣಿತ್ತಿನ ಪನೋಲಿ ಬಜ್ಜು. ಇಮೇನೊಂಜಿ ಮೂವಿಗೆ ಪಾಡೋಡೊಂದಿಲ್ಲ. ಸೊ ಇಮೇನ ಲಂಚ ಇರ್ತೇನೆ ಕೂಜಲು 1 2 3 ಮೂಜಿ ಒಂಜಿ ಲೆಕ್ಕ ಮೂರು ತ್ರಿಮೂರ್ತಿಗಳು ಇವರನ್ನು ಆಡ್ ಇವರನ್ನು ಆಡ್ ಮಾಡ್ಬೇಕು. ಅಯ್ಯೋ ದೇವ ಎನ್ನ ಟ್ರೈಪೋಡ್ದ ಅವಸ್ಥೆ ನಾಲಿ ಪೊಡಿದನ್ ಟ್ರೈಪೋಡ್ದ ಪತ್ನಾಲ್ಕು ಹಾಕ್ಲಪ್ಪು. ಅವು ಟ್ರೈಪಾಡ್ ಎಡ್ಡೆಜ್ಜಿ ಅವು ಸ್ಟ್ಯಾಂಡ್ ಟ್ರೈಪಾಡ್ ಬೇಜ ನುಂಗೆಲ್ ಸಮ್ಮೆ M R P L ಪೋಪಿನ M R P L ಬಂಗುಡ first ಕುಪ್ಪಿ ಹೋತನು ರಪ್ಪ ರಪ್ಪ ಕುಪ್ಪಿ ಹೋತನು ಅಪ್ಪ ತಪ್ಪಿರ main main hero ಬಂದಾಗ ಲೇಟ್ ಆದ್ರೆ ಅಲ್ಲ ಪೋಯಿ ಆಲೋಚನೆ ಮಲ್ತೊಂದಿಲ್ಲ ರಡ್ಡು ಜನ ಪಿರ ಪೋಯರು ಮರ ಮಿತ್ತಾರ ಎಂಚ ఆయన ಲಿಫ್ಟ್ ಮಲ್ಪ್ಲೆ, ಲಿಫ್ಟ್ ಮಲ್ಪ್ಲೆ ఆయన. ಇಂದು ಪೋಪಿನಿ ಅರ್ತಿಕಾಯ್ದೆ ಇರ್ತಾರೆ. ಏ ಅಲ್ಲ ಪುಯ್ದಾಡಿ ಮರ ಮರ ಸರಿಜ್ಜಿ ಮಾತ್ರ ಮರ ಮಾಲುಂಡು ಆತೆ. ನಾನೊಂಜಿಲ್ಲ ಮೂಲು ಬಾರಿ ಬಂಗಡ ಪೋವೊಂದುಂಡು. ನಾನೊಂಜಿ ಲಿಫ್ಟ್ ಮಲ್ಪ್ಲೆ ಪಾಪ. ಒಂದು ನಿಮಿಷ, ಒಂದು ನಿಮಿಷ, ಒಂದು ನಿಮಿಷ, ಒಂದು ನಿಮಿಷ. ಏ ಏ ಬಡ್ಚಿ ದುಂಬಡ್ಚಿ ದುಂಬಡ್ಚಿ. ಮತ್ತೆ ಅರ್ಥ ಎತ್ತೊಂದುಲ್ಲೇರು ಮರಟ್ ಆಂಜಿ ಮಡಲ ಆಮೇಟ್. ఆయన పూడికి నాయ పండు ఎక్కడ పాప ఆయన మర. ಸೊ ಅತ್ತಿ ಮಾತ ಬೈದನು ಸುರಿపోತೀನಿ ಮಿತ್ತು. ಬೈದ ತಿರ್ತು. ಎನ್ನ ಅನಿಸಿಕೆ ಬಂಡ ಯಾನ್ ಇಂಚಿನ ಸುಮಾರು ಮರಕ್ ನಿಂತಾರ್ದೆ. ಅಡ್ಡ ಬಿಡ್ದಿನ. ಅಣ್ಣ ಅವು ಕರೆಕ್ಟ್ ಬಂಡ ಬಗ್ಗುಂಡದು ಇಂಚಿನ ಮರ ಬಂಡ ಇಟ್ಟುಂತೆ ಧೂಳು ನೇರ್ ಬಂಡೇರಿ ಉಂಡದಿ. ಯಾನ್ ಪೋಪ್ನ ತಪ್ಪಾಯ್ತು ಗೊತ್ತಾನೆ. ಫೋಡ್ ಒಂದು ಇತ್ತೆ ಆ ಮರಕ್ ಅವೊಂದು ಅರ್ತಿನ ತಾಲ್ ಬೇರೆ ಇತ್ತೆ ಮತ್ತೆ ಮದ್ದಿ ವೈದಲ್ಲ. ಇಲ್ಲಿ ಅಂಗಿಡು ಮಣ್ಣ. ನನಂಜಿ ಇದೆಲ್ಲ ಬೈದನೆ ಮರಾಡ್ದು ತಿರ್ತು. ಎಂಚನ್ ಎಂಚನ್. ಮಸ್ತ್ ಮಿತಾರ್ದ ಮರ ಸತ್ಯ ಮರ ಮಿತಾರ್ದ ಮರಕ್ ಒಂದು ಒಂಚೂರು ಏನ್ ಲಾಗನ ಬೂರ ಹೆಂಗಿದಲ್ಲ ಆಗ್ತೊಂದು ಅಂಚ ಅನ್ನ ತೂಲೆ ತೂಲೆ ಜಾಗೃತಿ ಜಾಗೃತಿ. ಮರ ತುಲೆ ಮರ ತುಲೆ. ಮರದುಲೆ ಬಾರಿ ಮಲ್ಲ ಮರ. ತೊಂದರೆ ಮಸ್ತ್. ಸೊ ಈತ ಅರ್ತಿ ದಿಕ್ಕದುಂಡು ಪೋಚಿನಾಗ್ಲ ರಜ್ಜಂತಲ್ಲ ಕೈಕಾರ ಅದ ಕರೀದುಂಡು. ಅವ ಆಪು ಜಾರುನತೆ. ಮರ ಎಟ್ಟೆ ಮರ. ದಾದಗಂತ ಜಾತ್ರೆ. ಮುಜಿಕೆ ಬಿಂದ ಬೊಕೊಂಜಿ ನೆಯ್ಯಪ್ಪ ಸುಕುನಪ್ಪ ನೋವಪ್ಪ ಸುಕುನಪ್ಪ ಸುಕುನಪ್ಪ ಬೊಕ ಸೋಡಾ ಸರ್ಬ ಪಪ್ಪ ಪಪ್ಪ ಗಂದೇರು ಕೆಬಿತ ದಾದ ರಿಂಗ್. ಏಲೊಂದು ನೇಲು. ಕಂದೇರು ಪಾಪ. ಬೊಕ ಪಪ್ಪ ಸುಕುನಪ್ಪ. ಪಲ್ಲೆ ಜೈ ಪೈ. ನೋಡಿ ಎರಡು ನಾಲ್ಕು ಆರು. ಅವು ಪಿದ ಹಿಡ್ದು ಕಂದಿನಿ ಪೋದು ಮಾತ ಪತ್ತೊಂಬೈದೇರು ಚೋಕುಲು ಕೋತೇರು. ಅರ್ನ ಎಕ್ಸ್ಪೀರಿಯನ್ಸ್ ಬಗ್ಗೆ ಪನ್ಪೇರಿಗೆ ಅವ ಎಂಚಿನ ಬೋಡ ವೈಫ್ಲ ವೈಫೈಫ್ಲ ಬಾಳ ಡೇಂಜರ್. They ವಿಷಯ ವೈಫ್ ಅಣ್ಣ ರಾವಲಿ ಈ ವೈಫೈ ಅವು ಬಿಡ್ಚಿ. They ಅಯ್ಯೋ ಓಲ್ ಸಿಕ್ಕುಡು. ಕನೆಕ್ಟ್ ಮಾಡ್ಬಿಡು ಗೊತ್ತಾಗ್ಬಿಡತ್ತ. ಪಿದಾಡಿ ಬಾರಿ ಅರ್ಜೆಂಟ್ ಅರ್ಜೆಂಟ್ ಬೈದರು. ಕಮ್ಮಿದ ಹೆಲ್ಮೆಟ್ ಅಲ್ಪದ ಹೋಲಿ ಇಲ್ಲ ಇನ್ನ ಪೋತಿನ ಮೇಯ್ತ ಚೋಲಿ. ನೀವು ಕೆಲವರು ಏನಾರು ಏನೋ ಇರ್ತಾರೆ ಹಿಮಾಲಯದಿಂದ ಇದ್ದಾರೆ ಅಂದ್ರೆ ಅವು ಹಿಮಾಲಯದಿಂದ ಓನರ್ ಇಂಬೇನೆ ಹಿಮಾಲಯನ ಪಿದಾಂಡು ಎನ್ನ ಹಿಮೆಟ್ ಉಂಟು ಕಮ್ಮಿದ. ಸೊ ಮೈತ್ ಪಿದಾಡ್ಗ ಎನ್ನ ಒಂದು ಸಾತು ಜನಲ್ಲ ರೊಟ್ಟಿ ತಿನ್ನೊಂದಿಲ್ಲ ರಡ್ಡು. ಓಕೆ ಮಾತ ಪಿದಾಡಿಯರು. ಸೊ ಮಾತಾಡಲ ಪಿದಾಡಿಯರು ಬಿನ್ನೇರು ಮಾತ ಬತ್ತಿನ ಚಮ್ಮಿನ ಕುಲು ಮಾತ ಪಿದಾಡ್ದೇರು ನಮ್ಮೆಲ್ಲ ಪಿದಾಡೋದಿಲ್ಲ. ಪಿಂಕಿ ಹೆಲ್ಮೆಟ್ ಮಾಡಿದ್ರೆ ರೆಡಿ. ಸೊ ಸಾರ್ತುನ ಪೋತಿರುತ್ತೆ ಮಾತ ಪಿದಾಡೊಂದಿಲ್ಲ ದೂರ ದೂರ ಉಂಟೊಂದಿರು. ಸೊ ಎಂಕುಲು ನಾನು ಪಿದಾಡ್ ನನ್ನ ಒಣ ಸಾತಿನಿ ಬೈಯಾಗ 5 ಗಂಟೆಗೆ. ಈ ಬ್ಲಾಗ್ ನೀಡಾಗ ಏನು ಮಾಡ್ತದಲ್ಲ ನೆಕ್ಸ್ಟ್ ಬ್ಲಾಗ್ ಅಡಿಮಿಟ. Take care, bye bye, see. ಏರ್ ಮಾತ ಸಬ್ಸ್ಕ್ರೈಬ್ ಆತಿಜಾರು ಸಬ್ಸ್ಕ್ರೈಬ್ ಆಲೆ.